Hi, hello friends, welcome back to our YouTube channel. Aku bakka dika moga pura ad moklena. Awa. Anda. Pai seperti lagi di bumi. Lepule. ಯಾನು ಬಾರಿದಿರ ಗಟ್ಟಿ ಮಂತೊಂದುಲ್ಲೆ ಒಂದು ಎಂಚಿನ ಮಿಕ್ಸ್ಡ್ ಕಡೆಯವರು ಸುಲಭ ಗ್ರೈಂಡರ್ಡ್ ಪಾರ್ದೆ ಆಯ್ತು ಬಂದ ದೆಪ್ಪುನನಿ ಬಾರಿ ಮಲ್ಲ ಬಂಗ ಬಂದ ದೆಪ್ಪರ್ನಿ ಬಂಗ ಒಂದುಂಡಲಿ ಎಂಚಾಣಲ್ ಒಂಜಿ ದೆತ್ತೊಂದುಲ್ಲೆ ಒಂದು ಏಪ ಬಂದ ದೆತ್ತದು ಮುಗಿಯುಣೊಂದು ಗೊತ್ತು ಜಿ ಮಾತ್ರ ಒಂದೆರಡು ಮಿಕ್ಸ್ಡ್ ಕಡೆದು ಬಂದ ನಾಜದೋಲಿ ಒಂಜಿ ಪೊಸತ್ ಟ್ರೈ ನಿಕಲ್ಲ ಮನ್ಪುಲೆ ಒಂದು ತಾರಾಯಿ ಪಿರೆ ದೀತೆ ಬೊಕ್ಕ ಬಂದ ರೆಡಿ ಆತಂಡ್ ತಾರಾಯಿ ಎಂಚ ಪಂಡ್ ತಾರಾಯಿ ನಿಕಲ್ ಪಿರೆ ದೀಪರದೆ ಅವನ್ ಒಂಚೂರು ಮಿಕ್ಸ್ಡ್ ಪಾದ ಗ್ರೈಂಡ್ ಮನ್ಪುಲೆ ತಾರಾಯಿ ಪಿರೆನಗ ನಮ್ಮ ಮಲ್ಲ ಮಲ್ಲ ಪಿರೆವತೆ ಒಂದು ಮಿಕ್ಸ್ಡ್ ಪೊಡಿ ಅನ್ನಗ ಒಂಚೂರು ಶೋಕ್ ಬರ್ಪು ಒಂದು ಆ್ಯಕ್ಚುಲಿ ಮುರಣಿ ಪುದ್ದರಿತ್ತನದೆ ಆಯ್ತ ಇರೆ ಒರಿದಿತ್ತಂಡ್ ಅಂಚ ಇಜಿನ ಮುಲ್ಪ ಇರೆ ಪೂರ ತಿಕ್ಕುನ ಬಾರಿ ಅಪರೂಪ ಇಲ್ಲಡಿಜ್ಜಿ ಬಾರಿದ ಗಿಡ ಬೊಕ್ಕ ಒಂದೆಂಕಿ ಇನ್ಸ್ಪಿರೇಷನ್ ಎಂಚ ಪಂಡ ಮುರಣಿ ಬಾಲೆಗೆ ಹುಷಾರಿ ಬಂದನೆ ಕಾರ್ಲ ಪೋದಿತ್ತ ಅವಳು ಮಾಮಿ ನಿಶಾನ ಮಾಮಿ ಒಂದು ಬೀಜದಿರತ್ತ ಅಡ್ಡೆ ಮಂತಿದ್ದೇರು ಸೇಮ್ ಅರಿಂಚ ಅಡ್ಡೆ ಮಂತದ್ದು ಆಯ್ತು ಅವ್ಳು ಹೆಚ್ಚು ತಾರಾಯಿ ಪಾರ್ದಿದ್ದೇರು ಪಂಡ ಐತ ಮೇಲಿಗೆ ಚಟ್ನಿ ಅತಂಡ ಕಜಿಪ ಉಪುರ ದಾಲ ಪೊಡ್ಚಿ ಇಂಚಿನ ತಿನ್ನರೆ ಮಸ್ತ್ ಟೇಸ್ಟ್ ಆಂಡ್ ಚಾಕ್ ಐ ಕ್ಯಾನ್ಲ ಟ್ರೈ ಮನ್ಪೊಡು ಪಂದು ಇಂಟು ಬಾರದೆ ಇರೆ ಎತ್ತನದೆ ಅಂಚ ಬಾರದೆ ಇರೇಟ್ ಟ್ರೈ ಮಂತೊಂದುಲ್ಲೆ ನೆಕ್ಸ್ಟ್ ಯಾನು ಅವು ಪೊಣ್ಣೆದ ಒಂಜಿ ಇರೆ ತಿಕ್ಕೊಂಡದೆ ಅವೇಟೆ ಟ್ರೈ ಮನ್ಪೆ ಬೊಕ್ಕ ಬೀಜದಿರೆ ಪೂರ ಮುಲ್ಪ ಇಜ್ಜಿ ಐಕೋಸ್ಕರ ಬಾರದಿರೆ ಚಾಯ್ಸ್ ಮಂತೊಂದೆ ಇತ್ತೆ ಬಾರದಿರೇನು ಲಾಯ್ಕ್ ಇಂಚಿನ ಮಾವು ಒಂದು ಇಂಚು ಮನ್ಪನೆ ಇದ್ದದ ಬಾಡ ಒಂದುಲ್ಲೆವೇ ಬಾಡ ಒಂದುಲ್ಲೆ ಮುಂದು ಬಾಡ ಒಂದೇ ಪಂಡ
ಒಂಜಿ ಟೇಸ್ಟ್ ಬರ್ಪುಂಡು ಬೊಕ್ಕ ಒಂಜಿ ಬಜ್ಜಿ ರೇಕು ಪಾಂಡ ನಮಕ್ ಫೋಲ್ಡ್ ಮನ್ಪರೆ ಆಪುಜ ಅವು ಪರಿ ಉಂಡು ಐಕೋಸ್ಕರ ನಮ್ಮ ಬಾಡವ ನಾನು ತೊಂದೂರುಡು ನೀರು ಪಾರ್ದು ಅವೇನು ನೀರು ಬೆಚ್ಚಾವರೆ ದೀತೆ ದಯಪಂಡ ಅವು ಶೆಕೆ ಬರೋಡದೆ ಸೊ ಇತನನ ಇರೆಂದು ತೊಂದು ಐಕ್ ಬಂದ ಪಾಡು ಒಂದು ಯಾನು ಬಂದ ಪಂಡ ಒಂದು ಉರ್ಪೆಲ್ಲರಿ ಬೊಕ್ಕೊಂಚೂರು ಬುಲೆಂತರಿ ಅವು ಪಾರ್ದು ನೆನೆ ರದಿ ಇದಿತ್ತೆ ದುಮ್ನಾನಿ ಅದೊಕ್ಕ ಇನಿ ಲಕ್ಕದು ಅವೇನು ಗ್ರೈಂಡ್ ಮಂತದ್ದು ಐಕೊಂಚೂರು ಉಪ್ಪು ಪಾರ್ದಿತ್ತೆ ಆತೆ ಬೊಕ್ಕ ದಾಲೆ ಮಿಕ್ಸ್ ಮಂತದ್ದು ಸೊ ಅವೇನು ಅಲ್ಲಂಚ ಒಂಚೂರು ಗಟ್ಟಿ ಬಂದ ಮಂತದ್ದು ಒಂಚೂರು ಮಿಕ್ಸ್ಡ್ ಕಡೆವನಾಂಡ ನಿಕಲು ಎಂಚೇನೆ ಅವೇನು ಬಂದನು ಆ ಜಂಡ ಅಂಡು ಗ್ಯಾಸಡು ಹಿಡ್ದು ಬೊಕ್ಕ ಅಲ್ಲಿ ಇಂಚ ಪೂಜಿದು ಬೊಕ್ಕ ಅವೇನು ಐತೆ ಏನು ಗ್ರೈಂಡ್ ಮಂತಿದ್ದೇನ ಉಂದುಂಡತೆ ತಾರೈ ಅವೇನು ಒಂಚೂರು ಐತೆ ಮಿತ್ತು ಪಾಡ್ನ ಬೊಕ್ಕ ಫೋಲ್ಡ್ ಮನ್ಪುನ ತೊಂದೂರುಡು ದೀಪುನ ಬೈಯರ ಯಾನು ಬಾರಿದಿರತ್ತ ಗಟ್ಟಿ ಮಂತದೆ ಬಟ್ ಒಂದು ಫಸ್ಟ್ ಟೈಮ್ ಅಂತಂದ್ರೆ ಒಂದಕ್ಕೆ ಆ್ಯಕ್ಚುಲಿ ನಮ್ಮ ಇದು ಬಾರದ ಇರತ್ತ ಗಟ್ಟಿ ಮನ್ಪದೆ ಪ್ಲೇನ್ ಅವಕ್ಕೆ ಮೀನ್ದ ಸಾರು ಪೂರ ಇಪ್ಪುಡ ಅವಂತೂ ಮಸ್ತ್ ಟೇಸ್ಟ್ ಆಪುಡು ಉಂದಿತ್ತೆ ಮಲ್ಪುನ ರೆಸಿಪಿಗೆ ದಾಲ ಒಂದು ಮೇಲಿಗೆ ಪಂಡ ಚಟ್ನಿ ಅಥವಾ ಸಾಂಬಾರು ಪಲ್ಯ ಓಲ ಬೋಡ ಅಂದಿಜ್ಜಿ ಕಾಲು ಇಂಚಿನ ತಿನ್ನರೆ ಮಸ್ತ್ ಟೇಸ್ಟ್ ಬೊಕ್ಕ ಈ ಅಡ್ಡಿಗೆ ಕಜಿಪುಲ ಪಾಡೊಂದು ತಿನ್ನೋಲಿ ಅವಳ ಟೇಸ್ಟ್ ಹಾಕೊಂಡು ಬೊಕ್ಕ ಕಜಿಪು ಪೂರ ಇಜ್ಜಿಂಡತೆ ಮನ್ಪರೆ ಪೂರ ಬಂಗಾಂಡ ಒಂದು ಈತ್ ಮಂತುಂಡಲ್ಲ ಯಾವುದು ಅಂಚ ಒಂದು ಆಪ್ಷನ್ ಎಂಕಲಿಲ್ಲ 4 ಜನ ಇಪ್ಪುನ ಅಂಚೆ ಎಂಗನು ಒಂತೆ ಬಂದದ್ದು ತೊಂದೆ ಒಂತೆ ಅಡ್ಡೆ ಮಂತೊಂದುಲ್ಲ ಅವೆಟ್ಲೆ ಎಂಕು ಒರಿಂಡು ಬಂದ ನಿಕ್ಲೆಗೆ ಇಲ್ಲಡೆ ಏತು ಜನ ಉಳ್ಳೇರು ಬಂದು ತೂದು ಮನ್ಪುನು ಯಾನು ಒಂಜಿ ತಾರೆ ಇದೆ ತೊಂದೆ ಪಂಡ ರಡ್ಡು ಗಡಿ ಅವನೇಕ ತಾರೆ ಒಂತೆ ಜಾಸ್ತಿ ಬೋಡ ದಯಪಂಡ ಬೇತು ನಮ್ಮ ದಾಲ ಆ್ಯಡ್ ಮನ್ಪುಜತೆ ತಾರೆ ಮಾತ್ರ ಪಾಡುನತೆ ಅಂಚ ತಾರೆ ಒಂಜಿ ತಾರೆ ಇದೆ ತೊಂದೆ ಎರೆಗ್ ಚೀಪೆ ಜಾಸ್ತಿ ಸ್ಟೇಜಿ ಬೊಕ್ಕ ಎರೆಗ್ ಹೀಟ್ ಹಾಪೋಡು ಅಂಚಿನಕ್ಲೆಗ್ ಒಂದು ಪೂರ ಫುಡ್ ಎಡ್ಡೆ ಹೆಲ್ತಿ ನಿಕ್ಲೆಗ್ ಒಂದು ಸಿಂಪಲ್ ಅದು ಮಸ್ತ್ ಟೇಸ್ಟ್ ಅದು ಶೋಕ್ ಅಪ್ ತಿನ್ನರೆ ಎಂಕಲ್ ಆ್ಯಕ್ಚುಲಿ ಬೊಲ್ಪಗು ಖಾಲಿಯೇ ತಿಂತ ಬಟ್ ಆಫ್ಟರ್ನೂನು ಮಾಮಿ ಪೊಂಡಸ್ ಕಜಿಪ್ ಮಾತಿದ್ದೇರು ಅಂಚ 11 ಗಂಟೆಗೆ ಹೊರ ಅವೆಲ್ಲ ಪಾರ್ದು ತಿಂಡೆ ಎಂಚಾಪುಂಡು ತೂಕಂದು ಅವೆಟ್ಲ ಟೇಸ್ಟ್ ಆಂಡ್ ಎಂಕ್ ಅವೆಟ್ಲ ಟೇಸ್ಟ್ ಆಂಡ್ ಖಾಲಿ ತಿನ್ನರೆಲ್ಲ ಟೇಸ್ಟ್ ಆಂಡ್ ಆಂಡ್ ಪೂರ ಮಂತ ಆಂಡಿತ್ತೆ ಬೆಯ್ಯರೆಗೆ ದೀತೆ ಬಯ್ಯೋ ಒಂದು ಉಂಡಿತ್ತೆ ತೊಂದೂರುಡು ಫಸ್ಟ್ ದೀನಾಗ ಗ್ರೀನ್ ಇಪ್ಪುಂಡದೆ ಇರೆ ಸೊ ಅವೆಟ್ ಗೊತ್ತಾಪುಂಡು ಒಂದು ಅಡ್ಡೆ ಬೈತಂಡ ಇಚ್ಚ ಬಂದು ಫುಲ್ ಅವು ಕಲರ್ ಚೇಂಜ್ ಆದಿಪ್ಪುಡು ಅಪ್ಪಾಗ ಅಲ್ಲಿ ಇಂಚ ಅಲ್ಪ ತುಲೆ ಚೂರು ಅಡಿಟಿತ್ತಿನ ಇರೆ ಪುರ ತುಲೆ ಬೇತೆ ಕಲರ್ ಆತಂಡು ಸೊ ಅವು ಪೂರ ಎಡ್ಡೆ ಬೈದಣ್ಣು ಅಲ್ಲಿ ಇಂಚ ಆದಿಪ್ಪುಂಡು ಅಲ್ಲಿ ಈ ಕಲರ್ ಬತ್ತಿಪ್ಪುಂಡು ಸೊ ಒಂದು ಲಾಯ್ಕ್ ಬೈದಣ್ಣು ಬಂದಲ್ಲಿ ಬೈದು ಲಾಯ್ಕ್ ಟೇಸ್ಟ್ ಆತಂಡು ಬೆಚ್ಚ ಅಲ್ಲಿ ಇಂಚ ಪೂರ ಆದಿತ್ತಂಡು ಒಂದು ಬೈದಣ್ಣು ಅಂತ ಅರ್ಥ ತಿನ್ನರೆಗೆ ತೊಂದೆ ಒಂದು ಬಾಬುಗೂ ರೆಡಿ ಮಂತಿದ್ದೀನಿ ಒಂದು ಕೊಡೆಂಕಲ್ 11 ಗಂಟೆಗೆ ಕಜಿಪುಡು ತಿನ್ನೊಂದುಲ್ಲ ಯಾನ್ಲ ಬಾಬುಲ ನಿಖಿಲ್ ಪಾಪ ಅದೇ ಈ ಚಾನಲ್ ತೂಲೆ ಲೈಕ್ ಮನ್ಕುಲೆ ಶೇರ್ ಮನ್ಕುಲೆ ಕಮೆಂಟ್ ಮನ್ಕುಲೆ ಸಬ್ಸ್ಕ್ರೈಬ್ ಮನ್ಕುಲೆ ಯಾನಿಕ್ಲೆ ನಾನು ಹೆಸಲಾಗುತ್ತಿಕ್ until then take care, tata, bye bye. Thank you for watching.